ఉన్నది 4 దినాలు తెలిపుడి వారు అంటే సరి మళ్ళీ అప్పుడే మళ్ళీ చాచిగానే అప్పుడు ఇంకొచ్చి జవలే ఉంది బల్లి అల్పడదు బల్లి బరోడు అల్పడదు బల్లి ఉన్నది 4 దినాలు మగ అంత உணர்ந்த 4 ದಿನಾಂಡೆ ಒಂದಲೇ ಯಾನಿಂಗ ಮಾಡ್ರೆ ಟುವಲ್ ಮೂರುಂಡು ಇಂದು ಉಣಂದ ಉಣಂದ 4 ದಿನಾನ್ ಮಗ ದಾಲೆತ್ತಂದ ಕೊರ್ಲ ಮನ್ಪುನಿ ದಾಲೆತ್ತಂದ ಇಂತ ಮನ್ಪುನಿ ಪಕ್ಕ ಖಂಡಿತ ಉಣಂದ 4 ದಿನಾನ್ ಅವು ಬಲ್ಲೆ ಜೋಡ್ ಬಲ್ಲೆ ಕೇಂಜಿ ಐ ಕೇರೋಡ ಹಾ ಐ ಬರ್ಕೊಂಡು ಉಣಂದ 4 ದಿನಾನು ಮಗ ಅಂತಲೇ ಯಾನೆಡೆ ಒಂದು ಓದಿಪ್ಪು ಇಂತ ಅವ ಬರ್ರೆ ಅವು ಕಟ ಇದೊಂದು ಚೂರು ಅಂತಿದ್ದು ಬಲ್ಲಿ ಉಣಂದೆ 4 ದಿನ ಅನ್ನುವಾಗ ಉಣಂದ 4 ದಿನ ಅಂಡ ನಾನು ಮಗ ತಾಲೆತ್ತನ್ನ ಕೊರ್ಲಿ ಅವಾಗ ಯಾರು ಬಿಲಿಪುನಿ ಅವಾಗ ಬಿಲ್ತದುಂಡತೆ ಇಂಚ ಕಿಸಿ ಹಿಡ್ದು ಇಂಚ ಇಂಚ ಉಣಂದ 4 ದಿನ ಅಂಡ ಅಪ್ಪ ದಾರ ಪಾತೆ ರುಚಿರಿ ಅವಾಗ ಹಿಡ್ದೊಕ್ಕ 4 ದಿನ ಅಂಡ ಇಂಚ ಇಂಚ ಒಚ್ಚು ಇಂಚ ಕೈ ಬತ್ತೊಂದು ಉಪ್ಪಡ ಅವಾಗ ಕೊರ್ಪೇನು ದಾಲ ಇಂಚ ಅಲ್ಪೊಡು ಅಪ್ಪಣ್ಣ ಉಂಡುದು ಬಾಲೆ ಪೋಲೆ ಅಪ್ಪಣ್ಣ ಉಂಡುದು ಬಾಲೆ ಪೋಲೆ ಪನ್ಪ್ಯಾನ್ ಆತಿ ಓಕೆ ಎಸ್ ರೆಡಿ ಇಂತಲೇ ಯಾ ಬಾರಪೊಡಿ ಇಂಚ ಒಂದು ಬಾಲೆ ಈ ಚೂರು ಅಂತ ಒಂದು ಇಂಚ ಯಾ ಪೂರ ವರ್ತನ ಉಣಂದ 4 ದಿನ ಮಗ ಒಂಜಿ ದಾದ ಇತ್ತನಲ್ಲ ಉಣಂದ 4 ದಿನ ಅಂಡೆ ಉಣಂದ 4 ದಿನ ಅಂಡತೆ ಒಣಸು ಅಲ್ಪನೆ 4 ದಿನ ಮಗ ದಾದನ್ನೆಲ್ಲ ಇತ್ತಲ್ಲ ಕೋರು ಮಗ 4 ದಿನ ಒಣಸು ಬಂದ 4 ದಿನ ಅಂಡೆ ಒಣಸು ಬಂದ 4 ದಿನ ಅಂಡೆ ಒಣಸು ಬಂದ 4 ದಿನ ಅಂಡೆ ಅಪ್ಪಣ್ಣ ಒಣಸು ಬಂದ ಪೋಲಿ